ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲಾ. Welcome back to Disha's vlog. ಯಾನಿಕ್ಲ ಮೋಕೆ ದಿಶಾ ಗಾಯ್ಸ್. ಎಂಚೊಲ್ಲರ್ ಮಾತೆರ್ಲ? ಮಾತೆರ್ಲ ಸೌಖ್ಯತೆ. ಸೊ ನಮ್ಮ ಇನಿ ಓಲುಲ್ಲ ಪಂಡ ಕುತ್ತಾರ್ಡುಲ್ಲ ಎನ್ನೊಟ್ಟಿಗೆ ಮೇರುಲ್ಲೇರುಂದೆ. ಇಂಚಲ ಬಾಬಾ ಕುಲ್ಲೆ ತಿಂಡಿ ತಿನ್ನೊಂದಿಲ್ಲ, ಭುವಿ ಬೈದಲ್ ಭುವಿ. ಸೊ ನಮಕೊಂಜಿತ್ತೆ ಫಂಕ್ಷನ್ ಪೋಯರುಂಡು, ಬೈಕೆ ಪೋಯರುಂಡು, ಅಂಚ ಬೈದೀನಿ ನಮ್ಮ. ಸೊ ಪಿದಾಡ್ದು ಪೂರ ಆಂಡು, ಪಿದಾಡ್ದು ಪೂರ ಬೈದೀನಿ. ಸೊ ಪಿದಾಡ್ದು ಪೂರ ಆದ್ ಇತ್ತೆ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಮುಲ್ಪ ಕ್ಲಿಯರ್ ಬರೋದು ಇಜ್ಜಿ, ದಾದಂದು ಗೊತ್ತುಜಿ. ಸೊ ತುಲೆ ಇಂಚ ಪಿದಾಡ್ದ, ಸಿಂಪಲ್ ಆದ್ ಪಿದಾಡ್ದೆ. ಸಾರಿ ಸಾರಿ ಪಾಡ್ದೆ, ಒಂಜಿ ಮರೂನ್ ಆ್ಯಂಡ್ ಮರೂನ್ ಬೊಕ್ಕ ಬ್ಲ್ಯಾಕ್ ಮಿಕ್ಸ್ ಶೇಡ್ ಅವು. ಒಂದು ಸಾರಿ ಬೊಕ್ಕ ಇಂದು ಬ್ಲೌಸ್ ಬೊಕ್ಕ ಸಿಂಪಲ್ ಆದ್ ರೆಡಿ ಆತೆ ಗೈಸಿ. ಶೆಕೆ ಕೊಂಡತಿ ನನ್ನ ಒಂಚ ಮೇಕಪ್ ಅಂತನಲ್ಲ, ಅವು ಪುಸ್ಕಾರಿದ ಪೋಪುಂಡು. ಐಕ್ ಹೇರ್ ಸ್ಟೈಲ್ ಇಂಚ ಪಾಡ್ದೆ. ಇಂಚ ತೋಜುನು ಪಲ್ಲೆ ಬೊಕ್ಕ ಕರೆಕ್ಟ್ ತೋಜ್ಪಾವ. ಪಿದೆ ಹಿಡ್ದು ಪಿದೆ ಪೋದು ಕರೆಕ್ಟ್ ವಿಡಿಯೋ ಮಂತ್ ತೋಜ್ಪಾವಿದೆ ಪಂಡ ಮುಲ್ಪ ಕರೆಕ್ಟ್ ತೋಜು ಒಂದು ಇಜ್ಜಿ. ಅಂಚ ಅದು ಬೊಕ್ಕ ಪಿದಾಳೊಂದು ಬಾವಿನ ಪೂರ ಹೆಣ್ಣು ಇಂಗ್ಲ ಭೂಯಕ್ಕೆ ಇರ್ತದೆ. ಭೂಯಕ್ಕಿರ್ಲ ಇಂಚ ರೆಡಿ ಆತಿರುತ್ತೆ. ಪಲಾವ್ ತಿನ್ನೊಂದಿಲ್ಲ ಇರಾರು ನೀವು. ಭೂಯಕ್ಕ ನಿಂಚ ರೆಡಿ ಮಲ್ದಿನಿ. ಪಲಾವ್ ತಿನ್ಪುನ ಇಟ್ಲ ಹೋಯ್ತು ಬತ್ತ. ಇಲ್ಲ ಪೊಲೆ. ಅಂಚೆನಂಡತೆ ಇನಿ ಸಿಂಪಲ್ ಆದೆನ್ನ ಲಾಂಗ್ ಕರಿಮಣಿ ಪಾರ್ದೆ. ಒಂಜಿ ಒಂಜಿ ಚೀನ್ ರೆಡ್ ಕಲರ್ದ ಸಾರಿಗೆ ಸೂಟ್ ಹಾಕೊಂಡು ಬಂದು ಬೊಕ್ಕ ದಾಲ ಪಾಡ್ರ ಪೋತುಜಿ. ಸಿಂಪಲ್ ಡುಪ್ಪಡ್ ಪಂದು ಬೊಕ್ಕ ಫ್ಯಾನ್ಸಿ ಸಾರಿಗೆ ನಮ್ಮ ಉಂಡತಿ ಜಾಸ್ತಿ ಆರ್ಡ್ ಮನ್ಪೆರ ಪೋಂಡ ಅವು ಗಲೀಜ್ ತೋಜುಂಡು. ಐಕ್ ಫ್ಯಾನ್ಸಿ ಸಾರಿಗೆ ಪಲ ನಮ್ಮ ಸಿಂಪಲ್ ಅದು ಏತ್ ಸಿಂಪಲ್ ಅದು ಆತ್ ಲುಕ್ ಕೊರ್ಪುನತೆ. ಐಕ್ ಬೋಡಾದು ಆ್ಯಕ್ಚುಲಿ ಬೇಗ ಪಿದಾರ್ದು ಬರೋಡಿತ್ತುಂಡು, ಬಟ್ ನಮ್ಮನೆ ಗೊತ್ತುಂಡು ಪೊಣ್ಣು ಸಾರಿ ಪಿದ ಸಾರಿ ತುತ್ತಾರೆ ಕುಲ್ಲುಂಡ ಏರ್ಪೋರ್ಟ್ ತಾಪನೊಂದು. ಬಟ್ ಪಕ್ಕ ಪಕ್ಕ ಏನು ತುತ್ತುದೆ ಅದೇ. ಮೇರ್ ಬಂದಾಗ ಒಂಚೂರು ಲೇಟ್ ಆದ್ಮೇಲೆ ಇಲ್ಲಿ ಕಾಣೆ ಬರ್ತೀನಿ. ಮೊಲೆಗ್ ಪಿದಾರ್ಪದು ಯಾನ್ ಪಿದಾರ್ದು ಬಂದಾಗ 11:10, 11:10 ಐತಾಂಡಿ ಟೈಮ್, 11:10 ಅಂಚಾಣ್, ಓಕೆನಾ? ಆ್ಯಂಡ್ ಇಂಕುಲು ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಗೈಸ್. ಆ್ಯಕ್ಚುಲಿ ಇಂಕ್ ಇಯ್ಯ ಕರೆ ಮಣಿಯಲ್ಲಿ ಇಷ್ಟ, ಬಟ್ ಸಾರಿ ಬೊಕ್ಕ ನಮ್ಮ ಸಲ್ವಾರ್ ಪೂರ ಪಾಡುವತ್ತೆ ಅಪ್ಪಗ ಲುಕ್ ತೋಜು. ನಮಕ್ಕ ನಮ್ಮ ನಮ್ಮೆಲ್ಲ ಕರಿಯ ಮಣಿಯತಿ. ಸೊ ರೆಡಿಮೇಡ್ ಬ್ಲೌಸ್ ನಾನು ಆನ್ಲೈನ್ ತಗೊಂಡಿನಿ. ಅಂಚಿನದು ಸಾರಿ ನಾನು ಆನ್ಲೈನ್ ತಗೊಂಡಿನಿ. ಆ್ಯಂಡ್ ಪಿಕ್ ಪಾಡು ಈ ಸೈಡ್ ತೂಲೆ ಇಂಚ ಉಂಡು, ಓಕೆನಾ? ಲಿಂಕ್ ಬೋಡಿ ಇತ್ತಂಡ ಡಿ ಎಮ್ ಮಲ್ಪ್ಲೆ, ಇಂಕ್ ಇನ್ಸ್ಟಾಗ್ರಾಮ್ ಡಿ ಎಮ್ ಮಲ್ಪ್ಲೆ. ಸೊ ಲಿಂಕ್ ಏನು ಖಂಡಿತ ಕಡಪುಡುವೆ. ಬೊಕ್ಕ ಒಂಜೇ ಮುದ್ದೆ ಗೈಸ್, ಮಸ್ತ್ ದಾಲ ಮಸ್ತ್ ಶೆಕೆ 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 ಫೀಲ್ ದಾಲ ಆಪುಜಿ. ಇಂಚ ಪತ್ತ ನೋಡುತ್ತೆ ಒಂಜೇ ಮುದ್ದೆ ಅಂದ್ರೆ ಇಂಚ ಪತ್ತ ನಮಕ್ ಒಂಜೇ ಮುದ್ದೆ ಮಸ್ತ್ ಸಾಫ್ಟ್ ಉಂಡು. ಬೊಕ್ಕ ವೇರ್ ಮನ್ಪೆಲ್ಲ ಮಸ್ತ್ ಕಂಫರ್ಟಬಲ್. ಪಟಕ್ಕ ನಮಕ್ ಇಂಚ ನಮ್ಮ ಒಂಜಿ ಸರಂಗ್ ಬುಡ್ದು ಪೋಂಡಲ ಶುಕ್ ತೋಜುಂಡು. ಬೊಕ್ಕ ಇಂಚ ವೇರ್ ಮನ್ಪುನಗ ಪಟಕ್ಕ ತುತ್ತುದಾಪುಂಡು, ಮಸ್ತ್ ಖುಷಿ ಆಪುಂಡು. ಸೊ ಓಕೆ, ನಾನು ಬೊಕ್ಕ ತಿಕ್ಕುಗ, ಮೊಲ್ಲ ತಿಂದ ಬೊಕ್ಕ ತಿಕ್ಕುಗ. ಓಕೆ, ಮಲ್ತೊಂದುಂಡನ ಗಾಯ್ಸ್? ಇಂಚುಂಡು ಎನ್ನ ಉಪ್ಪಿಟ್ಟಿನಿತ ಸಾರಿ. ಸೊ ಬ್ಯಾಕ್ಲಲ್ಲಿ ಇಂಚುಂಡು. ಫುಲ್ ಬರೋದುಂಡೆ. ಓಕೆ, ಎಂಚ ತೋಜುಂಡು ಪಲ್ಲೆ, ಓಕೆನಾ? ಇಂದೇ ಗಾಯ್ಸ್, ಮುಲ್ಪೆನ್ನ ಅಮ್ಮೊಲ್ಲೇರು ಮಾಮಿಯಾ ಅಮ್ಮೊಲ್ಲೇರು. ಹಾಯ್ ಪಲ್ಲೆ. ಹಾಯ್. ನೇ ಮುಲ್ಪ ಸುನಂದಕ್ಕ, ನಮಸ್ತೆ. ಇಮಿಟ್ ಬಾಬಿಲ್ಲೇರು. ಸೊ ಇನಿ ಮಾತೆರ್ಲ ಪಿದಾಡ್ದು ಬಯಕೆಗೆ ಪೋವೊಂದುಲ್ಲ ಅದೇ. ಆಂಡು ದಾದೇವು ಕಾಲ್ ಏರ್ನ. ಅವ ಒಂಜಿ ಪನ್ಪೆರತ್ತ ಗೂಗಲ್. ಸೊ ಪಿದಾಡಿಯ ಗೈಸ್. ಉಂದೆ ಅಮ್ಮನಕುಲು ಪೂರ ರಿಕ್ಷಾ, ಅಮ್ಮ ರಿಕ್ಷಾ ಪೋಪುನಾ? ರಿಕ್ಷಾ ಪೋಪೇರು. ಸೊ ನಮ್ಮ ಗಾಡಿ ಪೋಂದಿಲ್ಲ ತಿಕ್ಕು ಏನಲ್ಪ ಬಲಿ ನನ್ನ they ಎನ್ನ ಎನ್ನ ಆ ಆ ಎನ್ನ ಬೀಲ ತುಲೆ ಗೈಸ್, ಎನ್ನ ಬೀಲ ಎನ್ನ ಬೀಲ ಎನ್ನ ಬೀರವಡೆ ಬರೋದುಂಡು ಉರುವಾಪುಂಡೆ. ನನ್ನ ಬಾಕಿದ ಅಲ್ಪ ಪೋದು ನಾನು ಅಲ್ಪ ತಿಕ್ಕು, ಓಕೆನಾ? ಗಾಯ್ಸ್ ನಮ್ಮ ಪೋದ್ ಬತ್ತ ಫಂಕ್ಷನ್ ಪೋದ್ ಬತ್ತ ಮೊಲೆನ್ ತೂಲೆ ಪೋನಾಗ ಎಂಚೆತ್ತಲ್ ಬಂದಾಗ ಎಂಚೊಲ್ಲ ಪೂರ ಶೂಡಿ ಉರ ಹೊಡೆದು ಕುಲ್ದಲ್ ದಾಯಕ್ ಬಾಬಾ ಅಂದೆ ಭಯಂಕರ ಸೆಕೆ. ಓಬೋ. ಸೊ ನನ್ನ ಇದಾಡ್ನು ಇಲ್ಲಾಕ್ ಪೋಪು ನನ್ನ ಅಂತೆ ಪಾಯರಂಡಿ ಎಂಕ್ಲೆಗ್. ಸೊ ಅಂಚಾದ್ ಇದಾಡ್ಗನೆ ಆ ಅಮ್ಮ ಬರ್ಪಾ. ಹ್ಞೂ ತಿದ್ದಾಡಿ ಬರ್ಪಾ, ಬಾಯ್. ಓಕೆ ಗಾಯ್ಸ್, ನಮ್ಮ ಪಿದಡುವ. ಬಾಬಿ ಒಲ್ಲೇರ್ ಒಲೆ ಇಲ್ಲೇರಾ? ಬರ್ಪಾ, ಬಾಯ್ ಬಾಯ್ ಬಾಯ್. ಗೈಸ್, ನಮ್ಮ ಇಲ್ಲ ಬತ್ತ ರೀಚ್ ಆಯ ಅಂದ್ರೆ ಮುಲ್ಪ ಮೇರುಲ್ಲಿ ನಮ್ಮನ ದೆಪ್ಪುಲವೇನು ಓಕೆ. ಬಚ್ಚಾವು ಮೂಲು ನೇ ಮಾತಿರ್ಲ ಅಪ್ಪೆಲ್ಲಾರ್ದು ಮಾಮಿಲ್ಲ ಕೊನೋಡ ಯಾನ್ ಮಾತ್ರ ಮಾಮಿಲ್ಲಾರ್ದು ಅಪ್ಪೆಲ್ಲಾಗ ಬತ್ತೋ ಬರೋದಿಲ್ಲ. ಅದೇ ಅವು ದಾದೆ ಪಂಡ ತಾರೈ ಕೈಸ್ ತಾರೈ ನಮಕ್ ದಾಯಕ್ ಪಂಡ ನಮಕ್ ಕ್ರಾಯಗು ಕನ್ನೋಡು ಕಾಸು ಕೊಡ್ದು ಕಂತೆ ಕಂತೆ ಸುಣ್ಣಾಯ ನಮ್ಮ ಐಕ್ ಪತವತ್ತಿನ ತುರ್ದು ಎಬ್ಬೋ ಎಂಕ್ಲ ಬುವಿಗ್ಲ ಬಚ್ಚಿದು ಪೋಂಡು ಹಿಂದೆಂದೆಪ್ಪುಗ ತೋಜು ಯಾನ್ಲ ತೂಪುನು ಕಪ್ಪು ಕಪ್ಪು ದಾನೆ ತೋಜುನು ಬಾ ದೇವರೇ ಬಚ್ಚಿದು ಪೋಂಡು. ಅಮ್ಮ. ಅಯ್ಯೋ ದೇವಾ, ಬುವಿಗ ಸ್ಪ್ರೈಟ್ ಉಂಡಿಯಾ ಬಾಜಲು ಈ ಚಿಕ್ಕಿ ದಾದೆ? Ice cream. Jeera juice. Jeera juice ಬಾ. ಏ ಬಾಬಾ ಪೊಕ್ಕಡೆ ನಮ್ಮ ಸ್ಪ್ರೈಟ್ ದೆ ತೊನ್ನಿ ಮೂಲ್ ಜೀರ ಇತ್ತಂದತೆ ಎಂಕ ಮಂಡಡಿ ಜಿನಿಕ್ಕಾನಲ ಪಂಡ್ರಲ್ಲಿ ಬುವಿ ಅವು ಬಿರಿಯಾನಿ ತಿನ್ನತೆ ಗಾಯ್ಸ್, ಬಿರಿಯಾನಿ ತಿಂದುಂಡತೆ. ಅಬ್ಬಾ ಬಾಜಲ್ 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 ಅಪ್ ಮೇರ್ದಾದ ಒಕ್ಕುನಿಯಾ ಮೇರೆ ಗುಂಡತೆ ಎಂಕ್ಲು ರಡ್ಜನ್ ಇಜ್ಜಂದೆ ಸತ್ಯ ಪನ್ಪೆ ಮೇರೆ ಖುಷಿ ಅಂಡಾವೆ ತೋಷ್ಪ ನಿಕ್ಲೆ ತೂಲೆ ಏ, ತೂಲೆ ಗೈಸ್, ತೂಲೆ ತೂಲೆ ಗೈಸ್ ನೇ ಕೊಕ್ಕರೆ ಗುಲ್ದಿಲ್ಲ ಗುಲ್ದೇರು ತೂಲೆಗೆ ನೇ ಓಯ್ ಆ ಬತ್ತ ದಾದ ಒಕ್ಕುನಿ ತುಕೆ ನೇ ಡೇಲಿಯಾ ಡೇಲಿಯಾ ದಾದೆ ತಮ್ಮೆವು ಡೇಲಿಯಾನತೆ. ಜೀನಿಯಾ. ಜೀನಿಯಾ. ಡೇಲಿ ಬಂದ ಕಣ್ಣಿನ ತೂನ ಜೀನಿಯೋ. ಡೇಲಿಯಾ ಬಂದ ಕಣ್ಣಿನ್ಗೆ ತೂನ ಜೀನಿಯಾಗೆ ಕೊಕ್ಕರೆ ಗುಲ್ದಿಲ್ಲ ಗಾತಮಿ. ಝೂ. ಝೂ ಬಣ್ಣ ಝೂ ಝೂ ಸೇಕೆತ್ತ ನನಗೆ ಕುಲ್ದಿನ್ ತುಲಗೆ ನಟ್ಟೂಸೆ. ಈ ಲಕ್ಕ ಗೆಲ್ತುರ್ದು. ಸೇಮ್ ಉರು ಐಜಿ ಎಂಕ್ಲಿ ಜಂಡೆ ನೇ ಗೈಸ್, ನೇಗಿಲ ಯೋಗಿ ತುಲಿ ನೇಗಿಲ ಯೋಗಿ ಬಲ್ತೇರ್ ಗೈಸ್. ನಮ್ಮ ನಮ್ಮ ಇನಿ ಇಜ್ಜಾನಿನ ತೂದು ನಮ್ಮ ಇನಿ ಅಂಚೆ ಪೋಯಿನ ತೂದು ಅರೆಗೆ ಎಡ್ಡೆ ಅರೆಗೆ ದಾಲ ಬೆಲೆ they ಬೊಕ ಪಲ್ಲೆ ಅವೇ ಎನ್ನ ನೆರ್ಪಿನನೆ ಪಾಡುನು ಎನ್ನ ಅವೇನೆ ಪಾಡುನು ಉಂದು ಅವೇ ಕೇಂಡೆ ಕೈ ತರ್ಬ ಬಚ್ಚುಡು ಅಮ್ಮ ಮೂಲೊಂಜಿ ಅಲ್ಪ ಅಲ್ಪ ಮೊಲಗೊಂಜಿ ದಾಲ ಕೊರ್ರೆ ಬಲ್ಲಿ ಪೂರ ಅಲ್ಪ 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 ಮೊಲ ಎನ್ನ ಗ್ಲಾಸ್ ಅಲ್ಪ ಅಲ್ಪ ಆ ಅತ್ತೆ ಅತ್ತೆ ಮಮ್ಮಿ ಈರ್ನನೆ ಯಾನ್ ಅಂಚನೆ ಪಾಡು ಬೊಕ ಪಂಡ್ರಲ್ಲಿ ಆ ನೆರ್ನನೆ ಪಾಡು. ಪಾಡು ದಾದ ಪೋಟ್ರ ಮಲ್ಪು ಏಂತಾಳಿಗೆ ಈ ಪಾಡು ಪಾಡು ಮಾತೆರೆಲ್ಲ ಗೊತ್ತುಂಟು. ದಾದಂದು. ಪೂರ ಪಾಡು ಜನ ನಾನೇ ನೀನೆ ನಾವೇನೆ. ಬೊಕ ಪಂಡ್ರಲ್ಲಿ ಈರ್ನ ಆ ನೆರೊಂದೆ ಉಪ್ಪುನ ಪಾಡ್ನುಂದು. ಆಕ್ಚುಲಿ ಆ ನೆರೊಂದೆ ಉಪ್ಪುನ ಪಾಡ್ನತ್ತೆ ಎಂಕ್ಲು ಇಂಚನೆ ಎಪ್ಪುನ್ ಪಾತೇರ್ನ ಇಂಚ ಅದೇ. ಅಂಚತ್ತು. ಆ? ಜಾಸ್ತಿ ಉಂಟು. ಕೇಂಡೆ ಅಂಚತ್ತು ಜಾಸ್ತಿ ಇಪ್ಪುಂಡು. ಬಟ್ ಇನಿ ಇತ್ತೆ ನಮ್ಮ ವ್ಲಾಗ್ ಅನ್ನ ಒಂಚೂರು ಕಮ್ಮಿ. ಆಕ್ಚುಲಿ ಆನ್ ವ್ಲಾಗ್ ಮನ್ಪುನ ಏತೆ ಖುಷಿ ಆಪುಂಡು ಗೊತ್ತುಂಡೆ ಒಂಚೂರು ಕಮ್ಮಿ ಇಪ್ಪುಂಡು ಯಾನ್ ಮನ್ಪುನ ಅಬತಾರಗುಂಡತೆ ಅರೆಗೋರ ಬಲಿಪುಗಂದ ಆಪುಂಡು ಅದೇ ಪಾಪ ಕಂಟ್ರೋಲ್ ಕಂಟ್ರೋಲ್ ಮಂತ್ ಕುಲ್ದೇರೆ ನಾನಾರ್. ಗೈಸ್ ನೆ ಮೆರೆನ್ ತೂಲೆ ಗೈಸ್, ವಾಯು ಮಾಲಿನ್ಯ ಮಂತೊಂದುಲ್ಲೇರ್ ಅಲ್ಪ ತೂಲೆ. ವಾಯು ಮಾಲಿನ್ಯ ಅತ್ತು ಪರಿಸರ ಮಾಲಿನ್ಯ ಮಂತೊಂದುಲ್ಲೇರ್ ಗೈಸ್. ತೂಲೆ ಪುಗೆ ಪಾಡ್ದಿನಿ ಪುಗೆ ಪೂರ ಅಲ್ಲಿ ಪುಗೆ ಪೂರ ಇಂಚೆ ಬರೊಂದುಂಡು. ಉಮಿಲ್ ಬಲಿಪುಂಡು ಉಮಿಲ್ ಅತ್ತು ಒಲ ಈರೆ ಬಲಿ ಪೊಡಾವು ತುಗೆ ಇಲ್ಲಿ ನೋಡಿ ವಾ ಇಂಚಿ ತಿಳಿಕೆಯ ಸೆ. ಅಚ್ಚಿದ ಫೋನ್ ಮಲ್ಲಿಗೆ ದೈತ ಮೋದಿ ರೆಡಿ. ಇತ್ತೆ ಮೇರೆನ ಬುಡ್ದು ಬರೋಡು ಗೈಸ್. ಇತ್ತೆ ಪೋದು ಮೇರೆನ ಮೇಡಮ್ನು ಬುಡ್ದು ತುಕೆ ಬಾಬಾ ಇತ್ತೆ ಪೋದು ಮೇರೆನ ಮೇಡಮ್ನು ಬುಡ್ದು ಬರೋಡು ಒಂಜಿಲೆ ತೊಂಬರ್ಪುನ ಬೇಲೆ ಒಂಜಿಲೆ ತೊಂಬರ್ಪಿನ ಒಂಜಿ ಒಂಜಿ ಇಲ್ಲೇ ತೊಂಬರ್ಪುನ ಬೇಲೆ ಬೇತೆ ಕೂಡ ಕಣ್ಣು ಕೊನೊಂದು ಬುಡ್ಪಿನ ಬೇಲೆ ಬೇತೆ ಪಾತೆರ್ಲಿ. ಈಯೆ ಪಾತೇರು ಪಾತೇರ ದಾಲ ಇಜ್ಜಿ. ಎಸ್ ಮಲಿಕಕ್ಕ. ಎಕ್ಲೆ ದಾಲ ಪಾತೇರ ಇಜ್ಜಿ, ಈಯೆ ಪಾತೇರು. ಏನೇ ಪಾತೆರೋಡೆ? ಈ ಪಾತೆ ಪಾತೇರ ನಂಗೆ ಮೋನೆ ತುಪ್ಪಿ ನಿನ್ನ. ಎಂಗೇನು ಉಂದುವಾ ಪಾತೆರೋ ಒಂದು ಉಪ್ಪೆರೆ. ಗೈಸ್, ಇತ್ತಂದೆ ಮೊಲೆನ್ ಬುಡ್ದು ಬರ್ರೆ ಪೋಂದುಲ್ಲ. ಇಂಕೊಂದುವೇ ಬೇಲೆ ಅಲ್ಲೇ ತೊಂಬರ್ಪುನು ಬುಡ್ದು ಬರ್ಪುನ. ಆ್ಯಕ್ಚುಲಿ ಇನಿ ಇಂಕ್ಲೆಗ್ ಒಂಜಿ ಬೇತೆ ಕಡೆ ಪೋರೆತ್ತುಂಡು, ಬಟ್ ಮಧ್ಯಾಹ್ನ ಪೋದು ಬತ್ತದು ಬಚ್ಚಿದು ಅಮ್ಮಗ್ಲ ಬಚ್ಚೊಂದಿತ್ತಂಡಿಗೆ ಅಂಚ ಅದು ಬೊಡ್ಚಿ ಪಂಡೇರು. ದೂರ ಪಂಡ ದೇವಸ್ಥಾನಗ್ ಪಾರಿತ್ತುಂಡು ನಮಕಿನಿ ಟೆಂಪಲ್ಗೆ ಪೊಳಲಿಗ್. ಬಟ್ ಇನಿ ಸುಸ್ತಾಂಡ್, ಅಂಚಾದ್ ಇನಿ ಪೋಂದಿಜ್ಜೆ ಅಂಕುಲು. ನಾನು ನೆಕ್ಸ್ಟ್ ಎಲ್ಲಂಜಿ ಮಿನಿ ತೋಡು, ಎಲ್ಲಂಜಿ ಐತಾರ ಮಿನಿ ತೋಡು. ಇತ್ತೆ ಮೊಲೆನ್ ಬುಡ್ದು ಬರ್ರೆ ಪೋಪುನ ಇಂಕುಲು. ಅಲ್ಲೇನ ಪಕ್ಕ ಬುಡ್ದು ಬರ್ಪ. ಟೀಚರ್ ಪಿದಾಡೀರಿ ಇಂಕಲ, ನಾನು ಉಂತರಿಜ್ಜಿ ಇಂಕುಲು. ಟೀಚ್ ಹಾಂ ತೂ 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 ಅಲ್ಪ ತೂ ಪಾರ್ದಿರ್. ಅಂಚ ಎಂಕ್ಲ ಟೀಚರ್ ಪಿದಾಡಿ ಬಕ್ಕೊಂಡತೆ ಗೈಸ್. ಎಂಕ್ಲೆ ಗುಂತರಿಜ್ಜಿ, ಸೀದಾ ಗಾಡಿ ಸ್ಟಾರ್ಟ್ ಮನ್ಪುನ್ ಪೋಪುನಿ. ಹೆಲ್ಮೆಟ್ ಬರ್ಚೇರೆಗ್, ಹೆಲ್ಮೆಟ್ ಪಾಡ್ಲೆ ಮೇಲೆ ಪೋಯಿ. Year end month start, year start ಪಂಡ್ರ ಜಿತ್ತೇರಂಡ. ಜೈಲೆ ಮುಲ್ಪ. ಸೊ ಅಂಚಾದು ಇತನ ಮಾಲಿನ ಬುಡ್ದು ಬರ್ಪ, ಓಕೆನಾ?